ಕುಡ್ಲ ರೊಸಾರಿಯೋ ಕೈತಲ್ಡ್ ಬಾಡಿಗೆ ಇಲ್ಲಡೆ ಇತ್ತಿನ 2 ಜನ ಆಟೋ ಚಾಲಕರು ವಿದ್ಯುತ್ ವೈರ್ ತುಂಡಾದ ಬೂರ್ನರ್ ದಾತ್ರ ದುರಂತ ಮರಣ ಪಡೆಯಿನ ಘಟನೆ ಗುರುವಾರ ಕಾಂಡೆ ವರದಿಯಾತ. ತುಂಡಾದ ಬೂರ್ನ ವಿದ್ಯುತ್ ವೈರ್ದ ಕರೆಂಟ್ ಹಾಕದು ಕುಡ್ಲ ರೊಸಾರಿಯೋ ಪರಿಸರಡ್ 2 ಜನ ರಿಕ್ಷಾ ಚಾಲಕರು ದುರಂತ ಮರಣ ಪಡೆಯಿನ ಘಟನೆ ಗುರುವಾರ ಕಾಂಡೆ ವರದಿಯಾತಂಡು. ದುರಂತ ಮರಣ ಪಡೆಯಿನ 2 ಜನಲ ರಿಕ್ಷಾ ಚಾಲಕರಾದಿತದು ಒರಿ ಹಾಸನದ ಅಲ್ಲೂರು ನಿವಾಸಿ ರಾಜು ಬೊಕ್ಕ ನನೂರಿ ಪುತ್ತೂರು ರಾಮಕುಂಜ ನಿವಾಸಿ ದೇವರಾಜ್ ಗೌಡ ಪಣದು ಗುರುತಿಸಾದರು. ರಡ್ಡು ಜನಲ ಕುಡ್ಲಡ್ ರಿಕ್ಷಾ ಚಾಲಕರಾದ ಬೆನೊಂದಿತದು ರೊಸಾರಿಯೋ ಪರಿಸರಡ್ ಬಾಡಿಗೆ ಕೋಣೆಡು ವಾಸ ಮಲ್ತೊಂದಿತ್ತೇರು. ಬುಧವಾರ ರಾತ್ರಿ ಕರೆಂಟ್ ವೈರ್ ತುಂಡಾದ ಬೂರ್ದಿತ್ತಿನ ಪುರ್ತುಡು ಇನ್ನೇನು ತೆರಿಯಂದಿನ ರಾಜು ರಿಕ್ಷಾ ದೆಕ್ಕೆರಂದು ಪೋನಾಗ ಕರೆಂಟ್ ಶಾಕ್ ಹಾಕದು ಬೊಬ್ಬೆ ಪಾಡಿಯರು. ರಾಜನ ಬೊಬ್ಬೆಕೆಂದು ದೇವರಾಜಲ ರೂಮುರ್ದು ಪಿದೈ ಬತ್ತದ ಗೋಣಿ ಚೀಲ ಪತ್ತೊಂದು ರಾಜನು ಬಚಾವ್ ಮಲ್ಪೆರ ತೂತೇರು. ಆಂಡಲ ದೇವರಾಜಲ ದುರಂತ ಮರಣ ಪಡೆಯರು ಪಂಡದು ಕುಡ್ಲ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಮಾಹಿತಿ ಕೊಡ್ತೇರು.